ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಟು 1/11/23 ಬೋಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೇನಿಗಳು ಬ್ರಹ್ಮನ ಸಂತಾನ ಪರಸ್ಪರ ಸಹೋದರ ಸಹೋದರಿಯರಾದುಲ್ಲರು. ಆಯ್ನಿಡ್ದವರ ಅನಿಕಲ್ನ ವೃತ್ತಿ ಮಸ್ತ್ ಶುದ್ಧ ಪವಿತ್ರಾದು ಪೊಡಾಪುನು. ಪ್ರಶ್ನೆ: ವಾ ಜೋಕುಲು ತೆರಿಪದು ಕೊರ್ನಗ ಮಸ್ತ್ ಪ್ರಭಾವ ಬುರುಂಡು. ಉತ್ತರ: ಏರು ಗೃಹಸ್ಥ ವ್ಯವಹಾರ ಹಿಡಿತದು ಕಮಲ ಪುಷ್ಪ ಸಮಾನ ಪವಿತ್ರಾದುಪ್ಪೇರು ಇಂಚಿನ ಅನುಭವಿ ಜೋಕುಲು ಎರೆಗಾಂಡಲ ತೆರಿಪನಗ ಮಸ್ತ್ ಪ್ರಭಾವ ಬುರುಂಡು. ದಯಗ ಪಂಡ ವಿವಾಹಿತರ ಆದುಂಡಲ ಅಪವಿತ್ರತೆದ ವೃತ್ತಿ ಬರಂದಿಲಕ ಗುರಿ ಮಸ್ತ್ ಮಲ್ಲ ಆದುಂಡು. ಇಂದೆಟ್ಟು ಜೋಕುಲು ಮಸ್ತ್ ಮಸ್ತ್ ಎಚ್ಚರಿಕೆ ಇಡುಪೋಡಾಪುಂಡು. ಗೀತೆ: ಎಂಕಲ್ನ ತೀರ್ಥಸ್ಥಾನ ಭಿನ್ನವಾದುಂಡು. ಓಂ ಶಾಂತಿ. ಬಾಬಾ ಕುಳಿತು ಜೋಕ್ಲಿಗೆ कितना सुंदर होगा ಊರಿ ತಾತನ ಅಂಚನೆ ಅಪ್ಪನ ಜೋಕ್ಲಾದುಲ್ಲ ಪಂದು ತೆರಿಯೊಂದರು. ಶಿವಬಾಬಾಗ್ ಪುಲ್ಯಲ್ಲು ಬ್ರಹ್ಮಗ್ ಜೋಕ್ಲಾದುಲ್ಲೇರು. ಬ್ರಹ್ಮಬಾಬಾ ತನ್ನ ಲೌಕಿಕ ಪತ್ನಿಲ ಸಹ ಬ್ರಹ್ಮಕುಮಾರಿ ಪಂದು ಪಂಡೇರು. ಆಯ್ನೆಡ್ದವರ ಆರ್ನ ಸಂಬಂಧಲ ಸಹ ಎಂಕಲ್ನ ಲೆಕ್ಕನೆ ಅಂಡು. ಎಂಚ ಲೌಕಿಕ ಸಹೋದರ ಸಹೋದರಿ ಇತ್ತಿ ಲೆಕ್ಕನೆ ಇತ್ತಿನಂಚ ಅಕಲೆಗ್ ದೃಷ್ಟಿಡು ಒವ್ವೆ ಅಪವಿತ್ರತೆ ಉಪ್ಪುಜಿ. ವರ್ತಮಾನುಡು ಮಾತೆರ್ಲ ಮಸ್ತ್ ಅಪವಿತ್ರ ಆದುಲ್ಲೆ ಹೃದಯ ಪಂಡ ಪ್ರಪಂಚ ಅಶುದ್ಧವಾದುಂಡು. ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಪಂದು ಇತ್ತೆ ನಿಗುಲು ಜೋಕುಲು ತೆರಿಯೊಂದರು. ಬ್ರಹ್ಮನ ಮುಖಾಂತರ ದತ್ತು ಜೋಕ್ಲಾಯಿನ ಕಾರಣ ಸಹೋದರ ಸಹೋದರಿಯಾದುಲ್ಲರು. ಸನ್ಯಾಸತ್ವಡ್ಲ 2 ರೀತಿದ ಸನ್ಯಾಸತ್ವ ಉಂಡು ಪಂದು ತೆರಿಪೋಡು. ಸನ್ಯಾಸ ಪಂಡ ಪವಿತ್ರ ಆದುಪ್ಪುನವು ಪಂಚ ವಿಕಾರನು ಬುಡ್ಪುನವು. ಅವು ಆದುಂಡು ಹಠಯೋಗದ ಸನ್ಯಾಸ. ಅಕಲು ಹಠಯೋಗದ ಸನ್ಯಾಸಿಲು ಅಕಲ್ನ ವಿಭಾಗನೆ ಬೇತೆಯಾದುಂಡು. ಗೃಹಸ್ಥರು ಉಪ್ಪುನಕಲ್ನ ಜೊತೆ ಸಂಬಂಧನು ಬುರ್ದು ಹೋಪೇರು. ಆಯ್ನೆಡ್ದವರ ಅಕಲಿನ ಹಠಯೋಗದ ಸನ್ಯಾಸಿಲೊಂದು ಮನ್ಪೇರು. ಆಂಡ ಇತ್ತೆ ಜೋಕುಲಿಗೆ ಗೃಹಸ್ಥ ವ್ಯವಹಾರ ಹಿಡಿತದು ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ತ್ಯಾಗ ಮಲ್ತದು ಬಾಬನು ನೆನಪು ಮಲ್ಪೋಡು ಬಂದು ತೆರಿಪೋಡಾಪುಂಡು. ಅಕಲ್ನ ಲೆಕ್ಕ ಅಕಲ್ನಂತೂ ಇಲ್ಲು ಮಠನು ಬುಡ್ಪೇರು. ಮಾಮ ಚಿಕ್ಕಪ್ಪ ದೊಡ್ಡಪ್ಪ ಮಾತ ಸಂಬಂಧಲ ಉಪ್ಪುಜಿ. ಅಕಲು ಜ್ಯೋತಿಡು ಜ್ಯೋತಿ ಲೀನಾಪುಂಡು ಅಕಲಿನೇ ನೆನಪು ಮಲ್ಪೊಡು. ಆರೊರಿಯೆ ಎಂಕ್ಲೆಗ್ ಪಂದು ತೆರಿವೇರು. ನಿರ್ವಾಣಧಾಮುಡು ಪೋಡು ಪಂದು ತೆರಿವೇರು. ಅಕಲ್ನ ವಿಭಾಗ ಬೇತೆಯಾದುಂಡು. ಅಕಲ್ನ ಪಾಲನೆಲ ಬೇತೆಯಾದುಂಡು. ಅಕಲ್ನವು ಸ್ತ್ರೀನು ನರಕದ ದ್ವಾರ ಪಂದು ಪಣದು ಬುಡ್ಪೇರು. ಪರ್ತಿ ಬೊಕ್ಕ ಸು ಜೊತೆಟುಪ್ಪೆರೆ ಸಾಧ್ಯಜ್ಜಿ ಪಂದು ಬೊಕ್ಕ ದೂರಾಪುನೆರ್ದವರ ಸುರಕ್ಷಿತಾಪ ಪಂದು ಪನ್ಪೇರು. ನಾಟಕದ ಅನುಸಾರವಾದ ಅಕಲ್ನ ಧರ್ಮನೆ ಬೇತೆಯಾದುಂಡು. ಐನು ಶಂಕರಾಚಾರ್ಯ ಸ್ಥಾಪನೆ ಮಲ್ತೇರು. ಆರು ಹಠಯೋಗನು ಕಲ್ಪೇರು. ಅವು ಕರ್ಮ ಸನ್ಯಾಸವಾಂಡು. ಅಂಡ ಕರ್ಮಯೋಗ ಅತ್ತು ಇಂದು ನಾಟಕಡು ನಂಬರ್ ವಾರಾದು ಮಲ್ತದುಂಡು ಪಂದು ನಿಕುಲು ತೆರಿದರು. 100% ಬುದ್ಧಿವಂತೇರು ಬಂದು ಮಾತೆರೆಗಳ ಪನ್ನುಡಾಪುಜಿ. ಕೆಲವರು ಮಾತ್ರ 100% ಬುದ್ಧಿವಂತರಾದುಪ್ಪೇರು. ಕೆಲವರು ಬುದ್ಧಿ ಇಜ್ಜೆಂದಿನಕಲಾದುಲ್ಲೇರು. ಇಂದು ಅಂತೂ ಒಪ್ಪುಂಡು. ನಿಕ್ಲಿಗೆ ಗೊತ್ತುಂಡು ಎಂಕುಲು ಮಮ್ಮ ಬಾಬಾ ಪಂದು ಪಣೊಂದು ಪರಸ್ಪರ ಸಹೋದರ ಸಹೋದರಿಯಾದುಲ್ಲ ಪಂದು ಆಯ್ನಿಡ್ದವರ ಕೊಳಕು ವೃತ್ತಿ ಉಪ್ಪೆರ ಬಲ್ಲಿ ಪಂದು ನಿಯಮಲ ಪನ್ಪುಂಡು. ಸಹೋದರ ಸಹೋದರಿಯರಿಗೂ ಏಪಲ ಪರಸ್ಪರರಿಗೂ ಮದುಮೆಯರ ಸಾಧ್ಯಜ್ಜಿ. ಬಾಬಾ ತೂಪೇರು ಮುಕುಲ್ನ ಚಲನೆ ಅಪವಿತ್ರವಾದುಂಡು ಪಂಡ ಮಸ್ತ್ ಚಿಂತೆ ಮಲ್ಪೇರು. ಮುಕುಲು ಒಲ್ಪೊಡ್ದು ಜನ್ಮ ಪಡೆಯರು. ಏತೊಂಜಿ ನಷ್ಟ ಮಲ್ತೊಂದುಲ್ಲೇರು ಪಂದು ಅಕ್ಲಿನ ಮಸ್ತ್ ನಿಂದನೆ ಮಲ್ಪೇರು. ಸುರುಕಿ ಪಾತೆರದ ನಿಯಮ ಇತ್ತುಂಡು. ಇತ್ತೆಂತೂ 100% ತಮೋ ಪ್ರಧಾನವಾದುಂಡು. ಅವಶ್ಯವಾದ ಮಾಯದ ಪ್ರಭಾವ ಮಸ್ತುಂಡು. ಮಾಯದ ಪ್ರಭಾವ ಹೆಚ್ಚಾದುಂಡು. ಪರಂಪಿತ ಪರಮಾತ್ಮನ ಜೋಕುಲೊಟ್ಟಿಗೆ ಮಾಯದ ಲಡೈ ಒಂಜೇ ಸರಿ ನಡಪುನು. ಬಾಬಾ ಪನ್ಪೇರು ಮುಕುಲು ಎನ್ನ ಜೋಕುಲು ಯಾನ್ ಮುಕುಲಿನ ಸ್ವರ್ಗಗಳು ಲೆತೊಂದು ಪೋಪೆ ಮಾಯೆ ಪನ್ಪುಂಡು. ಮುಕುಲು ಎನ್ನ ಜೋಕುಲು ಯಾನ್ ಮುಕುಲಿನ ನರಕೊಡು ಲೆತೊಂದು ಪೋಪೆ. ಮುಲ್ಪ ಧರ್ಮರಾಜೆ ಬಾಬನ ಜೊತೆಟುಲ್ಲಿ ರಾಯ್ನಿಡ್ದವರ ಏರು ಗೃಹಸ್ಥ ವ್ಯವಹಾರ ಹಿಡಿತದು ಪವಿತ್ರ ಆದುಪ್ಪೇರು. ಅಕಲ್ ನಾವು ಬೇತೆ ಅಕಲಿಗೆ ಮಸ್ತ್ ಎಡ್ಡೆ ತೆರಿಪದು ಕೊರ್ಪೇರು. ಎಂಕುಲು ಎಂಚದು
ಜೊತೆಟು ಇತ್ತಿದ್ದು ಪವಿತ್ರ ಆದುಪ್ಪ ಬಾಬಾ ಮಲ್ಪುನಂಚಿನ ಈ ಕೆಲಸವನ್ನು ಹಠಯೋಗಿ ಸನ್ಯಾಸಿಲು ಮಲ್ಪೆರೆ ಸಾಧ್ಯಜ್ಜಿ. ಸನ್ಯಾಸಿಲು ರಾಜಯೋಗವನ್ನು ಕಲ್ಪೆರೆ ಸಾಧ್ಯಜ್ಜಿ. ವಿವೇಕಾನಂದರ್ನ ಪುಸ್ತಕದ ಮಿತ್ತು ರಾಜಯೋಗ ಬಂದು ಬರೆಯೋಡಾಪುಂಡು ಪಂಡ ಬರೆತೆರು. ಅಂಡ ಒವ್ವೇ ನಿವೃತ್ತಿ ಮಾರ್ಗದಕಲು ರಾಜಯೋಗನು ಕಲ್ಪೆರೆ ಸಾಧ್ಯಜ್ಜಿ. ನಿಕುಲು ಗೃಹಸ್ಥ ವ್ಯವಹಾರ ಇತ್ತದು ಪವಿತ್ರಾದಿ ಇತ್ತದು ತೆರಿಪದು ಕೊರಪು ನಿರ್ದವರ ಎಡ್ಡೆ ಪ್ರಭಾವ ಬೂರುಂಡು. ದೆಹಲಿಡು ವನ ಮಹೋತ್ಸವನ ಕುರಿತ ಬಗ್ಗೆ ಸಮ್ಮೇಳನ ನಡಪುಂಡು ಪಂಡು ಬಾಬಾ ಸಮಾಚಾರ ಪತ್ರಿಕೆಡು ತೂತೆರು. ಆ ವನ ಮಹೋತ್ಸವದ ಬಗ್ಗೆ ಎಂಚ ತೆರಿಪೋದು ಕೊರಡು ಪಂಡು ನಿಗುಲು ವಿಚಾರ ಮಲ್ಪೋರ. ಅಂಡ ಈ ಮಾನವ ವಂಶ ಭಕ್ಷದ ಬಗ್ಗೆ ಪಾಂಡಲ ವಿಚಾರ ಮಲ್ತಿದಾರ. ಈ ಮನುಷ್ಯ ಸೃಷ್ಟಿ ಎಂಚ ಆಪುಂಡು ಎಂಚ ಪಾಲನೆ ಆಪುಂಡು. ಜೋಕುಲು ಆತೊಂಜಿ ವಿಶಾಲ ಬುದ್ಧಿದಕುಲಾದಿಜ್ಜೇರು. ಆತೊಂಜಿ ಗಮನಜ್ಜಿ ಒಂಜಿ ಆತೊಂಜಿ ಕಾಯಿಲೆಲೆಗ್ ಒಳಗಾದುಲ್ಲಿರು. ಲೌಕಿಕದ ಇಲ್ಲಲ್ಲ ಸಹೋದರ ಸಹೋದರಿಗೆ ಒವ್ವೆ ಅಶುದ್ಧ ವಿಚಾರಗಳು ಬರ್ಪುಜಿ. ಮುಲ್ಪಲ ಸಹನಿಕಲು ಮಾತೆಲ್ಲ ಒರಿ ಬಾಬಾನ ಜೋಕುಲು ಸಹೋದರ ಸಹೋದರಿಯರು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು. ಒಂಜಿ ವೇಳೆ ಅಶುದ್ಧ ವಿಚಾರಗಳು ಬತ್ತನ್ನ ಐಕ್ ದಾದಂದು ಪನೋಲೆ ಏರು ನರಕಡುಪ್ಪುನಕ್ಲಾದುಲ್ಲೆರೋ ಅಕ್ಲಿರ್ದುಲ 1000 ಪಟ್ಟು ಕನಿಷ್ಠೇರು ಪಂದು ಪನೋಡಾಪುನು. ಆಯ್ನೆರ್ದವರ ನಿಕುಲು ಜೋಕುಲ ಮಿತ್ತು ಮಸ್ತ್ ಜವಾಬ್ದಾರಿ ಉಂಡು. ಐಟ್ಲ ಏರು ಗೃಹಸ್ಥ ವ್ಯವಹಾರ ಹಿಡಿತದು ಏರು ಪವಿತ್ರ ಆದುಪ್ಪೆರೋ ಅಕಲ್ ನಾವು ಪರಿಶ್ರಮದ ಕಾರ್ಯ ಆದುಂಡು. ಪ್ರಪಂಚ ಈ ಪಾತೆರನು ತೆರೆಯೊಂದಿಜೆರು. ಬಾಬಾ ಬರ್ಪುನನೆ ಪಾವನ ಮಲ್ಪನ ಸಲುವಾದು ಅವಶ್ಯವಾದ ಜೋಕುಲು ರಕ್ಷಾ ಬಂಧನನು ಕಟ್ಟೊಂದು ಪ್ರತಿಜ್ಞೆ ಮಲ್ಪೆರು. ಮುಲ್ಪಲ ಮಸ್ತ್ ಪರಿಶ್ರಮ ಉಂಡು. ವಿವಾಹಿತ ಅದು ಕುಡ ಪವಿತ್ರ ಆಪುನವು ಮಸ್ತ್ ಮಲ್ಲ ಗುರಿಯಾದುಂಡು. ಒಂತೆಲ ಬುದ್ಧಿ ಆ ಕಡೆ ಪೈರಬಲ್ಲಿ ವಿವಾಹಿತ ಆಯ್ನ ಬೊಕ್ಕ ವಿಕಾರಿಯಾದು ಬಿಡ್ಪೇರು. ಬಾಬಾ ಬತ್ತದು ಇಂದೆರ್ದು ಎಂಕ್ಲಿನ ರಕ್ಷಣೆ ಮಲ್ಪುವೆ. ಶಾಸ್ತ್ರುಡು ದ್ರೌಪದಿನ ಪಾತೆರಳ ಉಂಡು. ಈ ಪಾತೆರಡು ಒಂತೆ ಅಂಡಲ ರಹಸ್ಯ ಉಂಡತ್ತೆ. ಈ ಶಾಸ್ತ್ರ ಇಂಚಿನೆಟ್ಟೆ ನಾಟಕಡು ನೋಂದಣಿಯಾದುಂಡು. ಒವು ದುಂಬು ಆದು ಪೋದುಪ್ಪುಂಡು ಅವು ನಾಟಕಡು ನೋಂದಣಿಯಾದು ಬಿಡ್ಪುಂಡು. ಅವು ಅವಶ್ಯವಾದ ಪುನರಾವರ್ತನೆ ಆಪುಂಡು. ನಾಟಕಡು ಜ್ಞಾನ ಮಾರ್ಗ ಬೊಕ್ಕ ಭಕ್ತಿ ಮಾರ್ಗ ನೋಂದಣಿಯಾದುಂಡು. ಇತ್ತೆ ನಿಖಲ್ನ ಬುದ್ಧಿ ಮಸ್ತ್ ವಿಶಾಲವಾದುಂಡು. ಬೇಹದ್ದುದ ಬಾಬನ ಬುದ್ಧಿವಂತೆನೆ ಶ್ರೀಮತದ ಲೆಕ್ಕ ನಡಪುನ ಅತಿ ಪ್ರೀತಿದ ಜೋಕುಲುಲ್ಲೇರು. ಮಸ್ತ್ ಜೋಕುಲುಲ್ಲೇರು. ನಲ್ಲ ಏತು ಜೋಕುಲು ಅಪೆರೋ ಗೊತ್ತಿಜ್ಜಿ. ಓಡೆ ಮುಟ್ಟ ಬ್ರಾಹ್ಮಣ ಬ್ರಾಹ್ಮಣಿಯಾದ ಪೂಜಿ ಅಡೆ ಮುಟ್ಟ ಬಾಬಾ ಆಸ್ತಿನ ಪಡೆಪುಜೀರು. ಬಾಬರ್ದು ಆಸ್ತಿನ ಪಡೆಪುಜೀರು. ಇತ್ತೆ ನಿಕುಲು ಬ್ರಹ್ಮವಂಶೀಯರೇ ಕುಡ ಪೋದು ಸೂರ್ಯವಂಶಿ ಅತನ ವಿಷ್ಣುವಂಶೀಯ ಪರ್. ಇತ್ತೆ ಶಿವವಂಶಿ ಆದುಲ್ಲರು. ಶಿವ ತಾತ ಆದುಲ್ಲೇರು. ಬ್ರಹ್ಮ ಅಪ್ಪ ಆದುಲ್ಲೇರು. ಮಾತ ಪ್ರಜೆಗಳಿಗ್ಲ ಪ್ರಜಾಪಿತ ಒರಿ ಆದುಲ್ಲೇರು. ವಾ ಮನುಷ್ಯ ಸೃಷ್ಟಿದ ವೃಕ್ಷ ಬೀಜಲ ಉಪ್ಪೊಡು ಇಂದೆತ್ತ ಸುರುತ ಮನುಷ್ಯಲ ಉಪ್ಪೊಡು. ಅರೆಗ್ ನ್ಯೂ ಮ್ಯಾನ್ ಪಂಡ ಪೊಸ ಮಾನವೇ ಪಂದ ಪನ್ಪೇರು. ಅಂಚಂದು ನ್ಯೂ ಮ್ಯಾನ್ ಯಾರು ಬ್ರಹ್ಮನೇ ಆದುಪ್ಪೊಡು. ಬ್ರಹ್ಮ ಅಂಚನೆ ಸರಸ್ವತಿ 2 ಜನಲ ಪೊಸ ಮಾನವೇರ್ನ ಗಣನೆಡು ಬರ್ಪೇರು. ಇಂದೆಟ್ಟು ಮಸ್ತ್ ವಿಶಾಲ ಬುದ್ಧಿ ಇಪ್ಪೊಡಾಪುನು. ಆತ್ಮ ಓ ಗಾಡ್ ಫಾದರ್ ಓ ಸುಪ್ರೀಂ ಗಾಡ್ ಫಾದರ್ ಪಂದು ಪನ್ಪುನು. ಆತ್ಮನೇ ಪನ್ಪುನತ್ತೆ ಐನೇರ್ದವರ ಅಕುಲು ಆರು ಮಾತೆರ್ನಲ ರಚಯಿತ ಆದುಲ್ಲೇರು. ಆರು ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೇರು. 5 ಬೊಕ್ಕ ಮಾನವ ಸೃಷ್ಟಿದು ಬಲೆ. ಇತ್ತೆ ಆರಡ ಶ್ರೇಷ್ಠರಿಯರು ಪ್ರಜಾಪಿತ ಇಂದು ಮನುಷ್ಯ ಸೃಷ್ಟಿದ ವಂಶಭಕ್ಷವಾದ ನಿಂದಕ್ಕೆ ಬ್ರಹ್ಮ ಮುಖ್ಯವಾದುಲ್ಲೇರು ಪಂದು ಏರಾಂಡಲ ತೆರಿಪದು ಕೊರಳೆ. ಶಿವ ಆತ್ಮದ ಅಪ್ಪ ಆದುಲ್ಲೇರು. ಆಂಡ ಬ್ರಹ್ಮಗ್ ಮನುಷ್ಯ ಸೃಷ್ಟಿದ ರಚಯಿತೆ ಪಂದು ಪನೊಲಿ. ಅಂಡ ಆರು ಏರ್ನ ಮತತಲಕ ರಚನೆ ಮಲ್ಪೇರು. ಬಾಬಾ ಪನ್ಪೇರು ಯಾನು ಬ್ರಹ್ಮನು ದತ್ತು ದೆತೊನುವೆ ಪೊಸ ಬ್ರಹ್ಮ ಉಲ್ಪೊಡ್ದು ಬರ್ಪೇರು. ಮಸ್ತ್ ಜನ್ಮದ ಅಂತ್ಯೊಡು ಜನ್ಮಡು ಯಾನು ಪ್ರವೇಶ ಮಲ್ಪೆ ಅಪಗ ಯಾನು ಬೆರೆಗ್ ಪ್ರಜಾಪಿತ ಬ್ರಹ್ಮ ಪಂದು ಪುದರ್ದೀಪೆ. ಇತ್ತೆ ಎಂಕುಲು ಸತ್ಯವಾದುಲ ಬ್ರಹ್ಮನ ಜೋಕ್ಲಾದುಲ್ಲ ಪಂದು ನಿಕುಲು ತೆರಿಯೊಂದರು. ಶಿವ ಬಾಬಾರ್ದು ಜ್ಞಾನವನ್ನು ಪಡೆಯೊಂದುಲ್ಲ. ಎಂಕುಲು ಬಾಬಾರ್ದು ಪವಿತ್ರತೆ ಸುಖ ಶಾಂತಿ ಆರೋಗ್ಯ ಸಂಪತ್ತು ದೆತೊಂಡ್ರೆ ಬೈದ ಭಾರತಡು ಎಂಕುಲು ಸದಾ ಸುಖಿಯಾದುಲ್ಲ. ಆಂಡ ಇತ್ತೆ ಇಜ್ಜಿ ಕುಡ ಬಾಬಾ ಆಸ್ತಿನ ಕೊರೊಂದುಲ್ಲೇರು. ಐಕಾದು ಸುರುಕು ಪವಿತ್ರತೆ ಮುಖ್ಯವಾದುಂಡು ಪಂದು ಜೋಕುಲು ತೆರಿಯೊಂದೇರು. ರಕ್ಷಾ ಬಂಧನನು ಏರೆಗೆ ಕಟ್ಟೋಡಾಪುಂಡು. ಏರು ಅಪವಿತ್ರ ಆದು ಪವಿತ್ರ ಆದು ಪಂದು ಪ್ರತಿಜ್ಞೆ ಮಲ್ಪೆರೋ ಅಕ್ಲೆಗ್ ಕಟ್ಟೋಡಾಪುಂಡು. ಬಾಬಾ ಇಂದು ಮಸ್ತ್ ಮಲ್ಲ ಗುರಿಯಾದುಂಡು ಪಂದು ತೆರಿಪೇರು. ಸುರುರ್ದೆ ಏರು ಜೋಡಿಯಾದು ಪೆರೋ ಅಕ್ಲಿಗ್ಲ ಸಹ ಎಂಕುಲು ಎಂಚ ಸಹೋದರ ಸಹೋದರಿಯಾದುಲ್ಲ ಪಂದು ತೆರಿಪೇರು. ಅಂದು ಇಂಚಿನ ಸ್ಥಿತಿನಿ ಜಮ ಮಲ್ತೊಂಡ್ರೆ ಸಮಯ ಪತ್ತುಂಡು. ಜೋಕುಲೆಗ್ಲ ಸಹ ಮಾಯದ ಬಿರುಗಾಲಿ ಮಸ್ತ್ ಬರ್ಪುಂಡು ಪಂದು ಬರೆಪೇರು. ಆಯ್ನೆರ್ದವರ ಗೃಹಸ್ಥ ವ್ಯವಹಾರ ಹಿಡಿತದು ಪವಿತ್ರಾಪನ ಜೋಕುಲು ಭಾಷಣ ಮಲ್ತೆರಡ ಎಡ್ಡೆ ಆದುಪ್ಪುಂಡು.
ದೇಪಂಡ ಇಂದು ಹೊಸ ಪಾತೆರಾದುಂಡು ಇಂದು ರಾಜಯೋಗವಾದುಂಡು ಇಂದೆಟ್ಲ ಸನ್ಯಾಸತ್ವ ಉಂಡು ಎಂಕುಲು ಗ್ರಾಸ್ತ ವ್ಯವಹಾರಡೆತದು ಜೀವನ್ಮುಕ್ತಿ ಪಂಡ ಸದ್ಗತಿನ ಪಡೆಯುಡು ಇಂದು ಅಂತೂ ಜೀವನ ಬಂಧನವಾದುಂಡು ನಿಖಿಲ್ ನಾವು ಸ್ವರಾಜ್ಯ ಪದವಿಯಾದುಂಡು ಆಯ್ನೆಡ್ದವರ ಸ್ವಯಂ ರಾಜ್ಯ ಬೋಡಾಪುಂಡು ಇತ್ತೆ ಐತ ರಾಜ್ಯ ಹೆಜ್ಜಿ ಪಂಡ ಆತ್ಮದ ರಾಜ್ಯ ಹೆಜ್ಜಿ ಆತ್ಮಲ ಸಹ ಈ ರೀತಿ ಪನ್ಪುಡು ಎಂಕುಲು ರಾಜರಾಣಿಯಾದಿತ್ತ ಇತ್ತೆ ಎಂಕುಲು ನಿರ್ಗತಿಕರಾದುಲ್ಲ ಎಂಕ್ಲೆಡ ಒವ್ವೇ ಗುಣ ಹೆಜ್ಜೆ ಇಂದೇನು ಆತ್ಮನೇ ಪನ್ಪುಂಡತ್ತೆ ಆಯ್ನೆಡ್ದವರ ನಿಕ್ಲೆನ ಆತ್ಮ ಪರಮಾತ್ಮನ ಸಂತಾನ ಪಂದು ತೆರಿಪೋಡು ಅತ್ತಂಡ ತೆರಿಯೋಡು ಯಾನ ಆತ್ಮ ಸಹೋದರ ಸಹೋದರಿಯಾದುಲ್ಲ ಐಕಾದು ಪರಸ್ಪರಡು ಮಸ್ತ್ ಪ್ರೀತಿ ಇಪ್ಪೋಡು ಎಂಕುಲು ಇಡೀ ಪ್ರಪಂಚನು ಪ್ರೀತಿರ್ದು ಜಿಂಜಿನ ಪ್ರಪಂಚವಾದ ಮಲ್ತೊಂದುಲ್ಲ ರಾಮರಾಜ್ಯೋಡು ಸಿಂಹ ಬಕ್ಕ ಕುರಿ ಒಂಜೆ ಜೊತೆಟ್ಟು ನೀರು ಪರಂದುತ್ತಂಡು ಏಪಗುಲ ಲಡೈ ಮಲ್ತೊಂದಿಜ್ಜಂಡು ಒಂಜೇ ರೀತಿ ಜೋಕ್ಲೆಡ ಏತೊಂಜಿ ಪ್ರೀತಿ ಇಪ್ಪೋಡಾಪುಂಡು ಅಂಚಿನ ಸ್ಥಿತಿ ನಿಧಾನವಾದ ಬರ್ಪುಂಡು ಮಸ್ತ್ ಲಡೈಲ ಮಲ್ಪೇರು ಪಾರ್ಲಿಮೆಂಟ್ಡು ಒರಿಯಕೊರಿ ಕುರ್ಚಿ ದೆತೊಂದು ಹಾಕೊಂಡ್ರೆ ಪೋಪೇರು ಅವು ಅಂತೂ ಅಸುರಿ ಸಭೆಯಾದುಂಡು ನಿಖಿಲ್ ನಾವು ಈಶ್ವರ್ಯ ಸಭೆಯಾಪುನ ಕಾರಣ ಏತೊಂಜಿ ನಶೆಪ್ಪುನ ಅಂಡ ಇಂದು ಶಾಲೆಲ ಆದುಂಡು ಆಯ್ನೆಡ್ದವರ ಓದೊಂದು ಕೆಲವರು ದುಂಬು ಪೋಪೇರು ಕೆಲವರು ಪಿರೋರಿವೆರು ಈ ಶಾಲೆಡ್ಲ ಸಹ ವಂಡರ್ಫುಲ್ ಶಾಲೆಯಾದುಂಡು ಆ ಶಾಲೆಡ್ ಬೇತೆ ಶಿಕ್ಷಕರು ಪೆರು ಮುಲ್ಪ ಶಾಲೆಡ್ಲ ಒಂಜೆ ಶಿಕ್ಷಕರ್ಲ ಸಹ ಒರಿಯಾದುಲ್ಲೆರು ಆತ್ಮಲ ಶರೀರವನ್ನು ಧಾರಣೆ ಮಲ್ತದು ಶಿಕ್ಷಣ ಕೊರ್ಪುಂಡು ಆತ್ಮಗೂ ಕಲ್ಪವಡಾಪುಂಡು ಏನ್ ಆತ್ಮ ಈ ಶರೀರದ ಮೂಲಕ ಓದೊಂದುಲ್ಲ ಈ ತೊಂಜಿ ಆತ್ಮಾಭಿಮಾನಿ ಆದುಪ್ಪೋಡು ಎಂಕುಲು ಆತ್ಮಲಾದುಲ್ಲ ಆರು ಪರಮಾತ್ಮ ಆದುಲ್ಲೆರು ಇಡೀ ದಿನ ಇಂದು ಬುದ್ಧಿಡು ವಿಚಾರ ನಡತಂದುಪ್ಪೋಡು ದೇಹಾಭಿಮಾನೋರ್ದೇ ತಪ್ಪುಲಾದುಪ್ಪುಂಡು ಬಾಬಾ ಪದೇ ಪದೇ ಪನ್ಪೆರು ದೇಹಿ ಅಭಿಮಾನಿ ಭವ ದೇಹಿ ಅಭಿಮಾನೋಡು ಬರ್ಪುನೆರ್ದವರ ಮಾಯದ ಲಡೈ ನಡಪುಂಡು ಈ ಗುರಿ ಮಸ್ತ್ ಮಲ್ಲಾದುಂಡು ಏತೊಂಜಿ ವಿಚಾರ ಸಾಗರ ಮಂಥನ ಮಲ್ಪೊಡಾಪುಂಡು ರಾತ್ರಿದ ವೇಳೆಡು ವಿಚಾರ ಸಾಗರ ಮಂಥನ ಮಲ್ಪೋಡು ಇಂಚ ವಿಚಾರ ಸಾಗರ ಮಂಥನ ಮಲ್ತೊಂದು ಬಾಬನ ಸಮಾನ ಒಂದು ಪೋಪರು ನಿಕುಲು ಜೋಕುಲು ಮಾತಾ ಜ್ಞಾನವನ್ನು ಬುದ್ಧಿಡು ದೀವನೋಡಾಪುಂಡು ಬೊಕ್ಕ ಗ್ರಾಸ್ತ ವ್ಯವಹಾರಡಿತದು ರಾಜಯೋಗವನ್ನು ಕಲ್ಪೊಡು ಇನ್ನು ಮಾತಲ ಬುದ್ಧಿದ ಕೆಲಸವಾದುಂಡು ಬುದ್ಧಿಡು ಧಾರಣೆ ಆಪುಂಡು ಗ್ರಾಸ್ತ ಡಿಪ್ಪುನಕ್ಲಿಗೆ ಮಸ್ತ್ ಪರಿಶ್ರಮ ಆಪುಂಡು ಇತ್ತೆಂತು ತಮೋ ಪ್ರಧಾನ ಆಪುನ ಕಾರಣ ಮಸ್ತ್ ಕೊಳಕ ದುಪ್ಪೇರು ಮಾಯೆ ಮಾತಿನಳ ಸಮಾಪ್ತಿ ಮಲ್ತು ಬಿಡ್ತುಂಡು ಅಗ್ಗಿದು ಒಂಜೇ ಸರಿ ತಿಂದುದು ಬಿಡ್ತುಂಡು ಬಾಬಾ ಇಂಚಿನ ಮಾಯ ಪೆರ್ಮರಿದ ಬಂಜಿರ್ದು ಬುಡುಪೇರೆ ಬರ್ಪೇರು ಬುಡ್ಪವನಂತೂ ಮಸ್ತ್ ಕಷ್ಟ ಅದುಪ್ಪುಂಡು ಇನ್ನೇನು ಗ್ರಾಸ್ತ ವ್ಯವಹಾರಡು ಉಪ್ಪುನಕ್ಲು ಮಲ್ತು ತೊಜಿಪೋಡು ಎಂಕುಲು ನಾವು ರಾಜಯೋಗವಾದುಂಡು ಪಂದು ತೆರಿಪೋಡು ಎಂಕುಲನು ಬ್ರಹ್ಮಕುಮಾರ ಕುಮಾರಿಯರು ಪಂದು ದಯಗು ಪನುಡಾಪುಂಡು ಈ ಒಗಟುನು ತೆರಿಯೊಂದು ಬೇತೆಕ್ಲಿಗ್ಲ ಪನುಡು ವಾಸ್ತವುಡು ನಿಕುಲ ಸಹ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು ಪ್ರಜಾಪಿತ ಬ್ರಹ್ಮ ಹೊಸ ಸೃಷ್ಟಿನ ರಚನೆ ಮಲ್ಪೇರು ಹೊಸ ಮಾನವನ ಮೂಲಕ ಹೊಸ ಸೃಷ್ಟಿನ ಮಲ್ಪೇರು ವಾಸ್ತವುಡು ಸತ್ಯಯುಗತ ಸುರುತ ಬಾಲೆಗು ನ್ಯೂ ಮ್ಯಾನ್ ಪಂದು ಪನ್ಪೇರು ಇಂದು ಏತೊಂಜಿ ಕುಶಿತ ಪಾತೆರಾದುಂಡು ಅಲ್ಪ ಅಂತೂ ಪಂಡ ಸತ್ಯಯುಗಟ್ಟಂತೂ ಕುಶಿತ ಸಂಗೀತನೆ ಮೊಳಗೊಂದುಪ್ಪುಣು ಅಲ್ಪ ಶರೀರ ಬೊಕ್ಕ ಆತ್ಮ ರಡ್ಡುಲ ಪವಿತ್ರ ಆದುಪ್ಪುಣು ಮುಲ್ಪ ಮೊಕ್ಲೆಡ ಇತ್ತೆ ಬಾಬಾ ಪ್ರವೇಶ ಮಲ್ಪೇರು ಪಂಡ ಬ್ರಹ್ಮ ಬಡ ಈ ಹೊಸ ಮಾನವ ಪವಿತ್ರರತ್ ಪರತೆಟ್ಟು ಕುಳ್ದು ಬೇರೆನು ಹೊಸ ಮಾನವ ಅದು ಮಲ್ಪೇರು ಪರತಾದು ಮಲ್ಪೇರು ಪರತ್ತನು ಹೊಸತಾದು ಮಲ್ಪೇರು ಅಂಚಂದಿತ್ತೆ ಹೊಸ ಮನುಷ್ಯರು ಪಂದು ಏರೆಗು ಪನ್ಪುನಿ ಬ್ರಹ್ಮಗು ಪನ್ಕನೆ ಇಂಚ ಬುದ್ಧಿದ ಕೆಲಸ ನಡಪುಂಡು ಅರೆಗ ಆಡಮ್ ಇವು ಏರೆಂದು ಗೊತ್ತುಂಡೆ ಶ್ರೀಕೃಷ್ಣ ಹೊಸ ಮಾನವಾದುಲ್ಲೆ ಆರೆ ಕೂಡ ಪರತ್ ಮಾನವ ಬ್ರಹ್ಮ ಆಪೇರು ಐದು ಬಕ್ಕ ಪರತ್ ಮಾನವ ಬ್ರಹ್ಮನು ಹೊಸ ಮಾನವಾದ ಮಲ್ಪೆ ಹೊಸ ಜಗತ್ತಿಗೆ ಹೊಸ ಮನುಷ್ಯ ಬೋಡಾಪುಂಡು ಆರು ಒಲ್ಪೊಡ್ದು ಬರ್ಪೇರು ಹೊಸ ಮಾನವಂತು ಸತ್ಯೋಗತ ರಾಜಕುಮಾರ ಆದುಲ್ಲೇರು ಅರೆಗೆ ಪಾವಣೆರೆಂದು ಪನೋಡಾಪುನು ಅಂದ ಬೇರು ಪತಿತಾದುಲ್ಲೇರು ಬೇರು ಹೊಸ ಮಾನವತ್ತು ಅವೇ ಶ್ರೀಕೃಷ್ಣ 84 ಜನ್ಮನು ಪಡೆಯೊಂದು ಇತ್ತ ಕಡೆಯೇತ ಜನ್ಮಡುಲ್ಲೇರು ಅರೇನು ಕೂಡ ಬಾಬಾ ದತ್ತು ತೆತ್ತನುವೇರು ಪರತ್ತೇನು ಹೊಸತಾದು ಮಲ್ಪೇರು ಇಂದು ತೆರಿಯೊಂದಂಚಿನ ಏತೊಂಜಿ ರಹಸ್ಯತ್ತಿನಂಚಿನ ಪಾತೆರಾದುಂಡು ಹೊಸತೆಡ್ದು ಪರತೆಡ್ದು ಹೊಸತ್ತು ಶ್ಯಾಮ ಸೋ ಸುಂದರ ಸೋ ಶ್ಯಾಮ ಏರು ಪರತೆಟ್ಲ ಪರತಾದುಲ್ಲೆರೋ ಅಕುಲೆ ಹೊಸತೆಟ್ಲ ಹೊಸತಾದುಪ್ಪೇರು ಇತ್ತೆ ಬಾಬಾ ಎಂಗ್ಲೆನು ಪುನರುಜ್ಜೀವನ ಮಲ್ತದು ಹೊಸತೆಟ್ಟು
ಪೊಸತಾದು ಮಲ್ಪೇರು ಇಂದು ಮಸ್ತು ತೆರಿವಿನ ಪಾತೆರಾದುಂಡು ಅಂಚೆನೆ ತಮ್ಮ ಸ್ಥಿತಿನ್ಲ ಸಹ ಶ್ರೇಷ್ಠ ಮಲ್ತನೋಡು. ಕುಮಾರ ಕುಮಾರಿಯರಂತೂ ಪವಿತ್ರರೇ ಆದುಲ್ಲೇರು ಓರಿನಂಚ ಎಂಕ್ಲು ಗ್ರಾಹಸ್ಥೊಡಿದು ಕಮಲ ಪುಷ್ಪ ಸಮಾನರಾಪ. ಸ್ವದರ್ಶನ ಚಕ್ರಧಾರಿಯಾದ ಉಪ್ಪ ವಿಷ್ಣುವಂಶೀಯರಿಗೆ ತ್ರಿಕಾಲದರ್ಶಿತನದ ಜ್ಞಾನ ಉಪ್ಪುಜಿ. ಪರತ್ತು ಮನುಷ್ಯ ತ್ರಿಕಾಲದರ್ಶಿಯಾದುಲ್ಲೇರು ಇಂದು ಏತ್ ವಿಚಿತ್ರವಾಯಿನ ಪಾತೆರಾದುಂಡು. ಪರತ್ತು ಮನುಷ್ಯನೇ ಜ್ಞಾನವನ್ನು ದೇತೊಂದು ಪೊಸ ಮನುಷ್ಯನಾಪೆ. ಇಂದು ರಾಜಯೋಗ ಬೊಕ್ಕ ಹಠಯೋಗವಾದುಂಡು ಪಂದು ಬಾಬಾ ಕುಡುದು ತೆರಿಪೇರು. ರಾಜಯೋಗ ಪಂದನೆ ಸ್ವರ್ಗದ ರಾಜ್ಯ ಭಾಗ್ಯ ಸನ್ಯಾಸಿಲು ಸುಖನು ಕಾಗವಿಷ್ಟ ಸಮಾನ ಪಂದು ಪನ್ಪೇರು. ಬೊಕ್ಕ ಐನು ತಿರಸ್ಕಾರ ಮಲ್ಪೇರು ಆಂಡ ನಾರಿ ಸ್ವರ್ಗೋಗು ದ್ವಾರ ಪಂದು ಬಾಬಾ ಪನ್ಪೇರು. ಮಾತೇರ್ನ ಮಿತ್ತು ಕಲಸೊಂದೀಪೆ ಸುರುಸುರುಕು ಶಿವಾಯ ನಮಃ ಭಗವನು ವಾಚ ಪಂದು ಪನ್ಲೆ. ಬಾಬನ ಸಂದೇಶದ ಗರ್ಜನೆನು ಕೊರಡಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತೆಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಂಕ್ಲ ಆತ್ಮ ಸಹೋದರ ಸಹೋದರಿಯಾದುಲ್ಲ ಪನ್ಪುನ ನಿಶ್ಚಯದು ಪವಿತ್ರತೆದ ಬ್ರತನು ಪಾಲನೆ ಮಲ್ಪಲೆ. ಪರಸ್ಪರ ಮಸ್ತ್ ಪ್ರೀತಿರ್ದು ಉಪ್ಪಡಾಪುನು ಮಾತಿರಲ ಅತಿ ಪ್ರಿಯಾದು ಮಲ್ಪಡಾಪುನು. ರಡ್ಡು ವಿಶಾಲ ಬುದ್ಧಿದಕ್ಲಾದು ಜ್ಞಾನದ ಗುಹ್ಯ ರಹಸ್ಯವನ್ನು ತೆರಿಯೋಡಾಪುನು. ವಿಚಾರ ಸಾಗರ ಮಂಥನ ಮಲ್ಪೊಡು ಮಾಯದ ಲಡ ಇರ್ದು ಪಾರಾಯರೆ ದೇಹಿ ಅಭಿಮಾನಿಯಾಪನ ಅಭ್ಯಾಸ ಮಲ್ಪೊಡಾಪುನು. ವರದಾನ ಜ್ಞಾನಾಮೃತದ ಬರ್ಸದ ಮುಖಾಂತರ ಪುನೊಲ್ಲ ಸಹ ಮಹಾನಾದು ಮಲ್ಪುನಂಚಿನ ಮರುಜೀವ ಭವ. ಸುರುಕು ಚಿಂತೆ ಪನ್ಪುನ ಚಿತೆ ತಮಿತ್ತು ಪೊತ್ತೊಂದಿತ್ತಾರೆ ಇತ್ತೆ ಬಾಬಾ ಜ್ಞಾನ ಅಮೃತದ ಬರ್ಸ ಸುರಿಸದು ಪೊತ್ತುನ ಚಿತೆರ್ದು ಮರುಜೀವ ಮಲ್ಪೇರು ಜೀವ ಕೊರ್ಪೇರು. ಬಾಬಾ ಅಮೃತ ಪರ್ಪೇರು ಬೊಕ್ಕ ಅಮರರಾದು ಮಲ್ಪೇರು. ಸುರುಕು ಸೈತಿನ ಪುನತ್ತ ಲೆಕ್ಕ ಇತ್ತರು ಬೊಕ್ಕ ಇತ್ತೆ ಪುನೋರ್ದು ಮಹಾನಾಯರು. ಸುರುಕು ಪಣೊಂದಿತ್ತರು ಭಗವಂತೆ ಸೈತಿನ ಪುನೋನ್ ಸಹ ಜೀವಂತವಾದ ಮಲ್ಪೇರು ಪಂದು ಅಂಡ ಎಂಚ ಮಲ್ಪೇರು ಪಂದು ತೆರೆದಿಜ್ಜನು. ಇತ್ತೆ ಖುಷಿಯಾದುಂಡು ಬಾಬಾ ಇತ್ತೆ ಉರಿಯೊಂದು ಪುನಃ ಚಿತೆರ್ದು ಎಂಕ್ಲೇನು ದೆತುದು ಅಮರಾದು ಮಲ್ತೊಂದುಲ್ಲೇರು. ಸ್ಲೋಗನ್ ಧರ್ಮಡು ಸ್ಥಿತ ಆದ ಕರ್ಮ ಮಲ್ಪನಕುಲೆ ಧರ್ಮಾತ್ಮ ಆದುಲ್ಲೇರು. ಅಚ್ಚ ಓಂ ಶಾಂತಿ.